ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಮೀನು ಮಾರಿನ ಪುಂಜವನಕ್ಲಿನ ಎಡ್ಡೆಪ್ಪು ಕಾತನ್ನು ಎಂಕ್ಲಿನ ಮುಖ್ಯ ಗುಮನ ಆದುಂಡು ಕರ್ನಾಟಕ ರಾಜ್ಯ ಮಹಿಳಾ ಆಯೋಗದ ಗುರ್ಕಾರ್ದಿ ಡಾಕ್ಟರ್ ನಾಗಲಕ್ಷ್ಮಿ ಚೌಧರಿ ಪಂತೆರು ಕುಡ್ಲಾ ಸ್ಟೇಟ್ ಬ್ಯಾಂಕ್ ದಲ್ಪದ ಮೀನು ಮಾರ್ಕೆಟ್ ತೂದು ಆರು ಅವ್ಯವಸ್ಥೆಗೆ ಅಸಮಾಧಾನ ತೋಜಾದಿರು ಕುಡ್ಲಾ ಕೇಂದ್ರ ಭಾಗ ಆದುಪ್ಪುನ ಸ್ಟೇಟ್ ಬ್ಯಾಂಕ್ ಐತಲ್ದ ಮೀನು ಮಾರ್ಕೆಟ್ ತೂವರೆ ಗುರುವಾರ ಬತ್ತಿನ ಕರ್ನಾಟಕ ರಾಜ್ಯ ಮಹಿಳಾ ಆಯೋಗದ ಗುರ್ಕಾರ್ದಿ ಡಾಕ್ಟರ್ ನಾಗಲಕ್ಷ್ಮಿ ಚೌಧರಿ ಪಜ್ಜಿ ಬೊಕ್ಕ ನುಂಗೆಲ್ ಮೀನು ಮಾರ್ಕೆಟ್ದ ಮೂಲೆ ಮೂಲೆಗೆ ಪೋದು ಅಲ್ತ ಅವ್ಯವಸ್ಥೆಲಿನ ತೂದು ಅಸಮಾಧಾನ ತೋಜಾಯಿರು ಅವೇತೋ ವರ್ಷುಲಿಡ್ದು ಮೀನು ಮಾರೊಂದು ಬದುಕು ಸಾಗವನ ಅವೇತೋ ಪೊಂಜೋನಕ್ಲು ತನ್ಕ್ಲೆನ ಸಮಸ್ಯೆಲಿನ ಆಯೋಗದ ಗುರ್ಕಾರ್ದಿನ ದುಂಬುದಿಯೇರು ಸಂಗತಿ ಮಾತ ಪಿಂದದು ಡಾಕ್ಟರ್ ನಾಗಲಕ್ಷ್ಮಿ ಪಾತಿರ್ದು ಮಾರ್ಕೆಟ್ ಸರಿಯಾಯಿನ ನಿರ್ಮಲದ ಕೊರತಿರ್ದು ವಾಸನೆ ಪದರ್ದಂಡು ದಿನ ಇಡೀ ಕೆಲಸ ಮಲ್ಪನ ಪೊಂಜೋಲಿನ ಆರೋಗ್ಯದ ಮಿತ್ತು ಒಂದು ಗಂಭೀರ ಪರಿಣಾಮ ಬೀರುಣುಂದು ಆರ್ಪಂಡೆರು ಮಾರ್ಕೆಟ್ದ ನಿರ್ಮಲಗು ಬೋಡಾಯಿನ ನೀರ್ದ ಸೌಕರ್ಯ ಇಜ್ಜಂದೆ ಸಮಸ್ಯೆ ಹೆಚ್ಚಾತಂಡು ಬೇರೊಗ ಬೋಡಾಯಿನಾತ್ ಜಾಗೆದ ಕೊರತೆ ಬೊಕ್ಕ ಭದ್ರತೆ ಇಜ್ಜಂದೆ ಕಂಡುನ ಕೇಸ್ ಹೆಚ್ಚೊಂದು ಪುರ ಬಗಿಟ್ಟು ಪೊಂಜೋನಕ್ಲು ತೂರಿಯೇರು ಪೊಂಜೋಲಿನ ಆಯೋಗದ ಗುರ್ಕಾರ್ದಿ ಜವಾಬು ಕೊರ್ದು ಈ ಮಾತ ಸಂಗತಿಯಲ್ಲಿನ ಜಿಲ್ಲಾಧಿಕಾರಿಲಿನ ಗುಮನಗು ಕನಪುಂಡು ಮೀನುಗಾರಿಕೆ ಇಲಾಖೆದ ಅಧಿಕಾರಿಗಳ ಚರ್ಚೆ ಮಲ್ತದ ಹೊಸ ಮಾರ್ಕೆಟ್ ಅಗತ್ಯೊಪ್ಪನ ವೈಜ್ಞಾನಿಕ ಬದಲಾವಣೆಯನ್ನು ಮಲ್ಪುನಂಚ ಒತ್ತಾಯ ಮಲ್ಪುವೆ ಮೀನು ಮಾರಿನ ಪೊಂಜೋಲಿನ ಎಡ್ಡೆಪೊಕಾತನ್ನವು ಎಂಕ್ಲಿನ ಮುಖ್ಯ ಗುಮನ ಆದುಂಡು ಡಾಕ್ಟರ್ ನಾಗಲಕ್ಷ್ಮಿ ಚೌಧರಿ ಭರವಸೆ ಕೊರಿಯರು ಮೀನುಗಾರ ಹೆಣ್ಣು ಮಕ್ಕಳು ಮಹಿಳೆಯರು ಮಾರಾಟ ಮಾಡ್ತಾರೆ ಅವರನ್ನು ಮಾತಾಡಿಸ್ಲಿಕ್ಕೆ ನಾನು ಬಂದಿದ್ದೆ. ಅವರು ಈಗ ಸರ್ಕಾರ ಒಂದು ಹೊಸ ಮೀನು ಮಾರುಕಟ್ಟೆಯನ್ನು ಮಾಡಿದ್ದಾರೆ, ಅವರಿಗಲ್ಲಿ ಹೋಗಲಿಕ್ಕೆ ಆಗೋದಿಲ್ಲ ಅಂತ. ಅವರು ಆ ಮೀನು ಮಾರುಕಟ್ಟೆಯನ್ನು ವೈಜ್ಞಾನಿಕವಾಗಿ ಕಟ್ಟಿಲ್ಲ, ಏಕೆಂದರೆ ಅಲ್ಲಿ ಕಿಟಕಿಗಳಿಲ್ಲ, ಇದು ವಾಸನೆ, ಮತ್ತು ಆ ವಾಸನೆಯಲ್ಲಿ ಅವರಿಗೆ ಆರೋಗ್ಯ ಪ್ರಾಬ್ಲಮ್ ಆಗುತ್ತೆ. ಮತ್ತು ಚಿಕ್ಕದು ಮಾಡಿದ್ದಾರೆ, ನಮಗೆ ಆ ಸ್ಥಳನೂ ಭಾಳ ಕಡಿಮೆ ಆಗುತ್ತೆ ನಾವು ಮೀನುಗಳನ್ನು ಇಟ್ಟು ಮಾರಲಿಕ್ಕೆ. ಅವ್ರದ್ದು ಕೆಲವೊಂದು ಅವರ ಮತ್ತು ಇಲ್ಲೂ ಸಹ ಅವರಿಗೆ ಸೆಕ್ಯೂರಿಟಿ ಇಲ್ಲ, ಕಳ್ಳರು ಬಂದು ಎಲ್ಲ ದೋಚ್ಕೊಂಡು ಹೋಗಿರೋದು ಪ್ರತಿಯೊಂದು ನಮಗೆ ಹೇಳ್ತಾಯಿದ್ರು. ಇದನ್ನು ಮಾರುಕಟ್ಟೆನೂ ಸಹ ದಿನ ಬೆಳಗ್ಗೆ ಬಂದು ಕ್ಲೀನ್ ಮಾಡಬೇಕು, ನೀರಿನ ವ್ಯವಸ್ಥೆ ಇಲ್ಲ ಸರಿಯಾಗಿ. ಏನೇ ಹೇಳಿದ್ರು ನಿಮಗೆ ಹೊಸ ಮಾರ್ಕೆಟ್ ಮಾಡಿದ್ವಿ ಅಲ್ಲಿ ಹೋಗಿ ಅಂತ ಹೇಳ್ತಾಯಿದ್ರು. ನಾಳೆ DC ಅವರ ಗಮನಕ್ಕೆ ನಾನು ಇದನ್ನೆಲ್ಲ ತೊಗೊಂಬರ್ತೇನೆ. ಇವ್ರನ್ನ ಶಿಫ್ಟ್ ನೋಡಿ, ಇದು ತಾಯಂದಿರು ಮಾಡುವಂಥ ಅವರ ಒಂದು ಬಿಸ್ನೆಸ್. ಅದು ಅವರ ಜೀವನವನ್ನು ನಡೆಸಲಿಕ್ಕೆ ಅವರು ತಲತಲಾಂತರದಿಂದ ವರ್ಷಾನುಗಟ್ಲೆಯಿಂದ ಮೀನನ್ನು ತಂದು ಇಲ್ಲಿ ಮಾರುವಂಥ ಕೆಲಸ ಮಾಡ್ತಾಯಿದ್ದಾರೆ. ಇವಾಗ ಸಡನ್ನಾಗಿ ನಾವು ಅವರಿಗೆ ಇಲ್ಲಿಂದ ಶಿಫ್ಟ್ ಆಗಿ ಅಂತ ಹೇಳಿದಾಗ ಅವ್ರೇಂತಾರೆ ಇಲ್ಲಿ ಇದು ಮಾರುಕಟ್ಟೆ, ಜನ ಬರ್ತಾರೆ ಅಂತ. ಆದರೆ ಮಾರುಕಟ್ಟೆ ಆದರೆ ಬಸ್ ಸ್ಟ್ಯಾಂಡ್ ಪಕ್ಕ ಇರೋದ್ರಿಂದ ಸರ್ಕಾರಕ್ಕೆ ಅದನ್ನು ಬಸ್ ಸ್ಟ್ಯಾಂಡ್ಗೆ ವಿಸ್ತರಣೆ ಮಾಡಬೇಕು ಅನ್ನೋದಿದೆ. ಬಟ್ ಅವ್ರನ್ನ ಶಿಫ್ಟ್ ಮಾಡಬೇಕಾದ್ರೆ ಅವ್ರಿಗೆ ಹೇಗೆ ಬೇಕು ಆ ಫೆಸಿಲಿಟೀಸ್ನ ಅವರು ಆಲ್ಟ್ರೇಷನ್ ಮಾಡಿ ಅವ್ರಿಗೆ ಕೊಟ್ಟಾಗ ಮಾತ್ರ ಆ ಹೆಣ್ಣುಮಕ್ಕಳು ಅಲ್ಲಿಗೆ ಶಿಫ್ಟ್ ಆಗ್ತೀವಿ ಅಂತ ಅವ್ರು ಹೇಳಿದ್ದಾರೆ. ಸೊ ನಾಳೆ ನಾನು ಅದು DC ಅವರ ಗಮನಕ್ಕೆ ಇದನ್ನು ಇಂಪಾರ್ಟೆಂಟಾಗಿ ಅದನ್ನು ಚರ್ಚೆಗೆ ತೊಗೊಂಡು ಬರ್ತೇನೆ ಮತ್ತು ಸರ್ಕಾರಕ್ಕೂ ಬರೀತೇನೆ. ಮಾರ್ಚ್ 14 ನಡಪುನ ರಾಷ್ಟ್ರೀಯ ಲೋಕ ಅದಾಲತ್ ರಾಜ್ಯ ಸಂಧಾನಡು ಇತ್ಯರ್ಥ ಮಲ್ಪುಡಾಯಿನ ಕೇಸ್ಲಿನ ಪರಿಹಾರ ಮಲ್ತೊನರೆ ಪ್ರಯತ್ನ ಮಲ್ಪುಣಂದು ಬಂಟ್ವಾಳ ತಾಲೂಕು ಕಾನೂನು ಸೇವೆಲಿನ ಸಮಿತಿ ಗುರ್ಕಾರ್ಯರು ಅನಿಲ್ ಪ್ರಕಾಶ್ ಬೊಕ್ಕ ಸದಸ್ಯ ಕಾರ್ಯಂತರು ರಾಜೇಂದ್ರ ಪ್ರಸಾದ್ ಬಂಟ್ವಾಳದ ಕೋರ್ಟ್ ಸಭಾಂಗಣಡು ನಡತಿರ ಸಭೆಟ್ ಪಂತೆರು. ರಾಜ್ಯ ಕಾನೂನು ಸೇವೆಲಿನ ಪ್ರಾಧಿಕಾರ ಬೊಕ್ಕ ಜಿಲ್ಲಾ ಕಾನೂನು ಸೇವೆಲಿನ ಪ್ರಾಧಿಕಾರದ ನಿರ್ದೇಶನದಂಚ ಮಾರ್ಚ್ 14 ರಾಷ್ಟ್ರೀಯ ಲೋಕ ಅದಾಲತ್ ಕಾರ್ಯಕ್ರಮ ಬಂಟ್ವಾಳದ ಕಾನೂನು ಸೇವೆಲಿನ ಸಮಿತಿದ ನಿಲಿಟ್ಟು ನಡಪೆರವುಂಡು ಆ ಬಗೆಟ್ ದುಂಬತ್ತ ಸಭೆ ಒಂಜಿ ಕೋರ್ಟದ ಸಭಾಂಗಣಡು ನಡೆತಂಡು ರಾಜ್ಯ ಸಂಧಾನಡು ಇತ್ಯರ್ಥ ಮಲ್ಪುಡಾಯಿನ ಆಸ್ತಿ ಓದಂಟ್ ವಿಭಾಗ ಕೇಸುಲು ಪಣವು ವಸೂಲು ಕೇಸುಲು ನಿಘಂಟದ ಪರಿಹಾರದ ಕಾಯ್ದೆದ ಪಾಡ್ದಿನ ಕೇಸುಲು ಮೋಟಾರ್ ಗಾಡಿಲಿನ ಕೇಸುಲು MMRD ಕೇಸುಲು ಮದಿಮೆದ ಕೇಸುಲು ಚೆಕ್ ಬೌನ್ಸ್ ಕೇಸುಲು ಬೊಕ್ಕ ಬೇತೆ ರಾಜ್ಯಗ ಯೋಗ್ಯವಾಯಿನ ಕ್ರಿಮಿನಲ್ ಕೇಸುಲು ಸೇರಿನಂಚ ಸಿವಿಲ್ ಬೊಕ್ಕ ಕ್ರಿಮಿನಲ್ ಓದಂಟಲೇನು ಪರಿಹಾರ ಮಲ್ತೊನೆರೆ ಪ್ರಯತ್ನ ಮಲ್ಪುಂಡು ಕೋರ್ಟ್ ಲಿಡು ಬಾಕಿಪ್ಪುನ ಕೇಸುಲು ಒಟ್ಟುಗು ಬ್ಯಾಂಕ್ ವಸೂಲಾತಿ ಕೇಸುಲು ಕರೆಂಟ್ ಬೊಕ್ಕ ನೀರ್ದ ಬಿಲ್ಲುಲೆಗೆ ಸಂಬಂಧಪಟ್ಟಿನ ಓದಂಟಲು ಕಾರ್ಮಿಕ ಓದಂಟಲೇನು ಇತ್ಯರ್ಥ ಮಲ್ತೊನುಲಿ ವಕೀಲರಿನ ಪತ್ತದು ಅತ್ತಂಡ ಸೀದಾ ಕಾನೂನು ಸೇವೆಲಿನ ಸಮಿತಿಗೆ ಬತ್ತದು ಕೇಸ್ ಲಿಡು ರಾಜ್ಯ ಮಲ್ತೊನುಲಿಂದ ಬಂಟ್ವಾಳ ತಾಲೂಕು ಕಾನೂನು ಸೇವೆಲಿನ ಸಮಿತಿ ಗುರ್ಕಾರ್ಯರು ಅನಿಲ್ ಪ್ರಕಾಶ್ MP ಬೊಕ್ಕ ಸದಸ್ಯ ಕಾರ್ಯಂತರು ರಾಜೇಂದ್ರ ಪ್ರಸಾದ್ ಕೇಸ್ ತೆರಿಪಾಯರು ಜನಕ್ಲೆಗೂ ಲೋಕ ಅದಾಲತ್ ಬಗೆಡ ತೆರಿಯುನಂಚ ಮಲ್ಪರೆ ಪುರಸಭೆಗೂ ಕಜವು ವಿಲೇವಾರಿ ಗಾಡಿಗೂ ಲೋಕ ಅದಾಲತ್ಗೆ ಸಂಬಂಧದ ಆಡಿಯೋ ಸುರ ಕೊರ್ದಿತ್ತದು ಪ್ರತಿಯೊಂದು ವಾರ್ಡ್ಗೂ ಕಜವು ಒಟ್ಟು ಮಲ್ಪರೆ ಪೋನಗ ಆಡಿಯೋ ಸುರ ಪಾಡ್ದು ಇಲ್ಲಡೆ ಈ ವಿಚಾರ ತೆರಿಯುನಂಚ ಮಲ್ಪನ ಕ್ರಮದೆ ತೊಂದುಂಡು ಸಾಮಾನ್ಯ ಜನ ಬೊಕ್ಕ ಕಕ್ಷಿದಾರರು ಕೇಸ್ಲಿನ ಕೇಸಿರ್ದು ದುಂಬದ ಸಂಗತಿಲಿನ ರಾಜ್ಯದ ಇತ್ಯರ್ಥ ಮಲ್ತೊನೆರೆ ಬೈಕ್ ನಕಲು ಕೋರ್ಟ್ಗೆ ಹಾಜಿರಾದ ರಾಷ್ಟ್ರೀಯ ಲೋಕ ಅದಾಲತ್ ಹಾಜಿರಾದ ಎಡ್ಡೆ
ರೀತಿ ಗಳಿಸುನರೆ ಅವಕಾಶನು ಕೋರ್ಟ್ ಕೊರ್ತುಣುಂದು ಅದಾಲತ್ ದುಂಬುತ್ತಾ ನಡತಿನ ಸಬಿಟ್ಟು ತೆರಿಪಾದಿರು. ಕುಡ್ಲದ ಪೊಲೀಸರು ಡ್ರಗ್ಸ್ಗೆ ಎದುರಾದ ಕಾರ್ಯಾಚರಣೆ ದುಂಬರಿತದಿತ್ತು. ನಿಷೇಧಾಜ್ಞೆ ಅಮಲು ವಸ್ತುಲೇನು ಕುಡ್ಲಡ ಮಾರೊಂದಿತ್ತಿನ 6 ಜನ ಆರೋಪಿಗಳನ್ನು ಪತ್ತೆದರು. ಈ ಬಗ್ಗೆ ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ಮಾಹಿತಿ ಕೊಡ್ತಾರೆ. ಕುಡ್ಲ ನಗರ ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ಮಾಹಿತಿ ಕೊಡ್ದು ಕುಡ್ಲದ ಪೊಲೀಸರು ಡ್ರಗ್ಸ್ಗೆ ಎದುರಾದ ಕಾರ್ಯಾಚರಣೆ ದುಂಬರಿತಿದ್ದ ನಿಷೇಧ ಆಜ್ಞಾ ಅಮಲು ವಸ್ತುಲೇನು ಕುಡ್ಲಡು ಮಾರೊಂದಿತ್ತಿನ 6 ಜನ ಆರೋಪಿಲೇನು ಪತ್ತೆದರು. ಕುಡ್ಲ ದಕ್ಷಿಣ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಪಾಂಡೇಶ್ವರದ 25 ವರ್ಷ ಪ್ರಾಯದ ಮೊಹಮ್ಮದ್ ಸೈಯದ್ ಅಫ್ರಿದಿ, ಬಲ್ಮಠದ 23 ವರ್ಷ ಪ್ರಾಯದ ಮಕ್ಸೂದ್ ಸಾದ್, ಒಡಿಪು ಜಿಲ್ಲೆ ಕೋಟೇಶ್ವರದ ಇತ್ತೆ ಕುಡ್ಲದ ಪಾಂಡೇಶ್ವರ ಡುಪ್ಪುನ 22 ವರ್ಷ ಪ್ರಾಯದ ಅಹಮದ್ ಅಲಿ ಹರ್ಷಾನ್ ಬೊಕ್ಕ ಕೇರಳ ಕೊಟ್ಟೆಯಂದ 20 ವರ್ಷ ಪ್ರಾಯದ ಫೆಲಿಕ್ಸ್ ಪಿ ಜೋಸೆಫ್ ಪನ್ಪುನಾಕ್ಲಿನ ಪತ್ತದು MDMA 53.87 ಗ್ರಾಂ, ಹೈಡ್ರೋವಿಡ್ ಗಾಂಜಾ 103.20 ಗ್ರಾಂ ಬೊಕ್ಕ MJ ಹೆಕ್ಟರ್ ಗಾಡಿ ಸ್ವಾಧೀನಗೊದ್ದೆತ್ತೊಂದು ಪಂಡೆರು. ಕುಡ್ಲ ಉತ್ತರ ಪೊಲೀಸ್ ಸ್ಟೇಷನ್ ಪೊಲೀಸರು ಕಂಕನಾಡಿದ 33 ವರ್ಷ ಪ್ರಾಯದ ಎಡಲ್ ರೋಚ್ ಬೊಕ್ಕ ಕದ್ರಾ ಮಲ್ಲಿಕಟ್ಟೆದ 18 ವರ್ಷ ಪ್ರಾಯದ ಆರೂನ್ ವಿಶಾಲ್ ಲಸ್ರಾದ ಪನ್ಪನ ಇರ್ವೇರಿನ ಪತ್ತದು ಹೈಡ್ರೋವಿಡ್ ಗಾಂಜಾ 80 ಗ್ರಾಂ, ಗಾಂಜಾ 1 ಕಿಲೋ 155 ಗ್ರಾಂ ಬೊಕ್ಕ ಮಾರುತಿ ಸ್ವಿಫ್ಟ್ ಕಾರು ಸ್ವಾಧೀನಗೊದ್ದೆತ್ತೊಂದೆ. ಆರೋಪಿಲು MDMA ಬೊಕ್ಕ ಹೈಡ್ರೋವಿಡ್ ಗಾಂಜುನು ಕುಡ್ಲಾ ನಗರ ಕಾಲೇಜ್ ಬರೋ ಕಲ್ಪನಾಕ್ಲಿಗೆ ಬೊಕ್ಕ ಪೊಂಜೋಲೆಗೆ ಮಾರೊಂದಿತ್ತದ. ಈ ಬಗೆಟ್ ಮಾಹಿತಿ ಒಟ್ಟು ಮಲ್ತದ ಪೊಲೀಸರು ಕಾರ್ಯಾಚರಣೆ ನಡೆಪಾದಿರಿಂದ ಪೊಲೀಸ್ ಕಮಿಷನರ್ ತೆರಿಪಾದಿರು. ನಿನ್ನೆ ನಮ್ಮ ಮಂಗಳೂರು ಪೊಲೀಸರಿಂದ 6 ಜನ ಡ್ರಗ್ ಪೆಡ್ಲರ್ಸನ್ನು ಅರೆಸ್ಟ್ ಮಾಡಲಾಗಿದೆ. 2 ಪ್ರತ್ಯೇಕ ಪ್ರಕರಣಗಳಲ್ಲಿ, ಒಂದು ಪ್ರಕರಣ ನಾರ್ತ್ ಪೊಲೀಸ್ ಸ್ಟೇಷನು, ಮತ್ತೊಂದು ಪ್ರಕರಣ ಸೌತ್ ಪೊಲೀಸ್ ಸ್ಟೇಷನಲ್ಲಿ ಇವರನ್ನು ದಸ್ತಗಿರಿ ಮಾಡಲಾಗಿದೆ. ನಾರ್ತ್ ಪೊಲೀಸ್ ಸ್ಟೇಷನ್ನಲ್ಲಿ 4 ಜನ ಆರೋಪಿತರನ್ನು ದಸ್ತಗಿರಿ ಮಾಡಲಾಗಿದೆ. ಇವರಿಂದ 53 ಗ್ರಾಂ MDMA ಹಾಗೂ 100 ಗ್ರಾಂ ಹೈಡ್ರೋವಿಡ್ ಗಾಂಜಾ ವಶಪಡಿಸಿಕೊಳ್ಳಲಾಗಿದೆ. ಅದೇ ರೀತಿ ಈ ನಾರ್ತ್ ಪೊಲೀಸ್ ಸ್ಟೇಷನ್ನಲ್ಲಿ ಅರೆಸ್ಟ್ ಮಾಡಿದವರಿಂದ 60 ಗ್ರಾಂ ಹೈಡ್ರೋವಿಡ್ ಗಾಂಜಾ, 1 kg ಜಾಸ್ತಿ ಗಾಂಜಾವನ್ನು ಕೂಡ ವಶಪಡಿಸಿಕೊಳ್ಳಲಾಗಿದೆ. ಇವರೆಲ್ಲರೂ ಕೂಡ ಮಂಗಳೂರು ನಗರದಲ್ಲಿ ಹೆಚ್ಚಾಗಿ ಸ್ಟೂಡೆಂಟ್ಸ್ಗೆ ಮತ್ತು ಮಹಿಳೆಯರಿಗೆ ಕೂಡ ಡ್ರಗ್ ಸಪ್ಲೈ ಮಾಡ್ತಿದ್ದಾಗಿ ಗೊತ್ತಾಗಿದೆ. ಈ ಟೋಟಲ್ ವ್ಯವಸ್ಥೆ ಎಲ್ಲ ಕೂಡ ಬೆಂಗಳೂರಿಂದ ಡ್ರಗ್ಸ್ ತೊಗೊಂಡು ಬಂದು ಅವರು ನೇರವಾಗಿ ಸಪ್ಲೈ ಮಾಡೋದಲ್ಲದೆ ಇಲ್ಲಿದ್ದಂಥ ಲೋಕಲ್ ಪೆಡ್ಲರ್ಸ್ಗೆ ಕೂಡ ಡ್ರಗ್ ಸಪ್ಲೈ ಮಾಡ್ತಿದ್ದಾರೆ ಅಂತ ಗೊತ್ತಾಗಿದೆ. ಇನ್ಫಾರ್ಮೇಷನ್ ಎಲ್ಲ ಬಂದ ನಂತರ ನಮ್ಮ ಸೆಂಟ್ರಲ್ ACP ಅವರ ಟೀಮ್ ಎಲ್ಲರೂ ಕೂಡ ಕರೆಕ್ಟಾಗಿ ಪ್ಲಾನ್ ಮಾಡಿ ಎಲ್ಲರೂ ಡ್ರಗ್ಸ್ ಹಿಡ್ಕೊಂಡು ಇದ್ದಾಗ ರೆಡ್ ಹ್ಯಾಂಡೆಡ್ ಆಗಿ ರೈಡ್ ಮಾಡಿ ಎಲ್ಲರನ್ನೂ ಕೂಡ ಅರೆಸ್ಟ್ ಮಾಡಲಾಗಿದೆ. ಎಲ್ಲರ ಮೇಲೆ ಸಪ್ರೇಟಾಗಿ ಕೇಸಸ್ ಬುಕ್ ಮಾಡಲಾಗಿದೆ. ಎಲ್ಲರನ್ನು ಕೂಡ ನ್ಯಾಯಾಲಯದಲ್ಲಿ ಪ್ರೊಡ್ಯೂಸ್ ಮಾಡಲಾಗುವುದು. ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಆಂಡ ಆ ಊರಿಗೂ ಮಾತ್ರ ಇಡೀ ಲೋಕುಗೆ ಡ್ಯಾಪ್ನೊಂದು ಕಟೀಲು ಹರಿನಾರಾಯಣ ದಾಸ ಆಸರಣ್ಯರು ಪಂತೆರು. ಬೆದ್ರಾ ಪೊಸಬೊಟ್ಟು ಗ್ರಾಮದ ಅಂಬಾಡಬೊಟ್ಟು ದೈವಸ್ಥಾನಡು ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆ ಉದಿಪನ ಮಲ್ತದ ಆರ್ಪಾತೆರಿಯರು. ಮುಲ್ಕಿ ಬೆದ್ರಾ ತಾಲೂಕು ಹೊಸಬೆಟ್ಟು ಗ್ರಾಮದ ದೈವಕುಮಾರ ದೇವತೆ ಕೊಡಮಣಿ ತಾಯ ಬ್ರಹ್ಮ ಬೈತರ್ಕಳ ಕ್ಷೇತ್ರ ಆದಪ್ಪುನ ಶ್ರೀ ಕ್ಷೇತ್ರ ಅಂಬಾಡಬೊಟ್ಟು ದೈವಸ್ಥಾನಡು ಬ್ರಹ್ಮ ಕುಂಭಾಭಿಷೇಕ ಬೊಕ್ಕ ಜಾತ್ರದ ಲೆಕ್ಕಡು ಧಾರ್ಮಿಕ ಸಭೆ ನಡಪಾದಿತ್ತರು. ಕಟೀಲು ಹರಿನಾರಾಯಣ ದಾಸ ಆಸರಣ್ಣ ಧಾರ್ಮಿಕ ಸಭೆನು ಉದಿಪನ ಮಲ್ತೆರು. ಚಂದ್ರಹಾಸ ಸನಿಲಿ ಏರಿಮಾರ್ ಬರ್ಕೆ ಎದ್ಕೊಂದು ಪಾತೆರದು ಒಂದು 3ನೇ ಸರ್ತಿದ ಬ್ರಹ್ಮಕಲಶ ಊರ್ದಕ್ಲನೆ ದುಡ್ಡುಡೋ ಜೀರ್ಣೋದ್ಧಾರ ಮಲ್ಪಡುಂದು ಊರ್ದ 325 ಇಲ್ಲಲೆಗ್ಲ ರಡ್ರಡ್ಡು ನುಪ್ಪು ಪ್ರಸಾದದ ಕೂಪನ್ ಕೊಡ್ದು ಕಾಸು ಒಟ್ಟು ಸೇರಾದ ದೆಕ್ ಎಂಕ್ಲೆಗ್ ಒಮೇದು ಕಕ್ಕೆ ಪದವು ಗರುಡಿಯಿಂದ ಪಂಡೆರು. ಹರಿನಾರಾಯಣ ದಾಸ ಆಸರಣ್ಯರು ಪಾತಿರ್ದು ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಆಂಡ ಆ ಊರಿಗೂ ಮಾತ್ರ ಇಡೀ ಲೋಕುಗೆ ಎಡ್ಡೆ ಆಪಡು. ಇಡೀ ಲೋಕಗೂ ಎಂಕ್ಲಿಡ್ದೆ ಎಡ್ಡೆ ಆವುಡೊಂದು ಊರ್ದಕ್ಲು ತೋಜಾದ ಕೊಡ್ತೇರೆಂದು ಪಂಡೆರು. ದುಮ್ಮದ ಮಂತ್ರಿ ಅಮರನಾಥ ಶೆಟ್ರಿನ ಮಗಳು ಡಾಕ್ಟರ್ ಅಮರಶ್ರೀ ಪಾತಿರ್ದು ಇಲ್ಲಡು ಅಳಿಯ ಕಟ್ಟು ಪಣದು ಪೊಂಜೋಲೆಗೆ ವಿಶೇಷ ಸ್ಥಾನ ಉಂಡು. ಓವೇ ಗುರ್ತು ಬರ್ಕೆ ಉಪ್ಪಡು ಊರು ಜನ ಸೇರಂದೆ ಓವೇ ದೇವಸ್ಥಾನ ದೈವಸ್ಥಾನಲ ದುಂಬು ಪೊಪ್ಪುಜಿಂದ ಪಂಡೆರು. ಬೆದ್ರದ ಶಾಸಕರು ಮಾನತ ಕೋಟ್ಯನ್ ಪಾತೆರ್ದು ಧರ್ಮಸಭೆ ಶ್ರೇಷ್ಠ ಮಾತೆರೆಲ್ನ ಒಟ್ಟು ಸೇರ್ಸಾದು ಒಟ್ಟು ಗುಲ್ಲಾಂದ ಪನ್ಯರೆ ಊರುಡು ದೇವಸ್ಥಾನ ದೈವಸ್ಥಾನ ಉಂಡು ಎಂದು ಪಂಡೆರು. ಯೋಗೇಂದ್ರ ಆಚಾರ್, ಹರೀಶ್ ಶೆಟ್ಟಿ, ಕಿಶೋರ್ ಕುಮಾರ್, ಜಾಯ್ ಕುಟೀನ್, ರವೀಂದ್ರ ಪೂಜಾರಿ ಬರ್ಕದರನ ಮಗಳು ವಿನುತಾ ಇಂಚ ಅಂಬಾಡಬೊಟ್ಟು ಕ್ಷೇತ್ರಗಾದ ದಾನ ಮಲ್ತಿನಕ್ಲೆಗ್ ಕೊಡುಗೆ ಕೊರ್ನಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ರಾಜ್ಯದ ದುಂಬದ ಮಂತ್ರಿ ಅಭಯ ಚಂದ್ರ ಜೈನ್, ಮಾರೂರು ಕಂಡಿಗೆ
ರಾಮದಾಸ ಆಸರಣ್ಣ, ಅಶೋಕ ಕಡಂಬ ಹೊಸಬೆಟ್ಟು ಗುತ್ತು, ಸುಕುಮಾರ್ ಶೆಟ್ಟಿ ಹೊಸಂಗಡಿ ಅರಮನೆ, ಬಿದ್ರದ ಉದ್ಯಮಿ ಶ್ರೀಪತಿ ಭಟ್, ಉದ್ಯಮಿ ಶ್ರೀಧರ್ ನಾಯಕ್, ವ್ಯವಸ್ಥಾಪನಾ ಸಮಿತಿ ಮರ್ಯಾದಿ ಗುರುಕಾರ್ಯರು ಸ್ವಯಂ ಪ್ರಭಾ ಜೈನ್, ಒತ್ತ ಗುರುಕಾರ್ಯರು ರವೀಂದ್ರ ಪೂಜಾರಿ ಕಲ್ಯಾಣ ಬರ್ಕೆ, ಕಿಶೋರ್ ಮೊಗೆರಾಯ, ಸುಧೀಂದ್ರ ಮೊಗೆರಾಯ, ಬಾಬು ಶೆಟ್ಟಿ ಬಾಂದುಟ್ಟು ಬರ್ಕೆ, ಬ್ರಹ್ಮಕಲಶ ಸಮಿತಿಯ ಗುರುಕಾರ್ಯರು ರಮೇಶ್ ಶೆಟ್ಟಿ ಬಾವಮನೆ, ಬಿದ್ರಾ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ಹರ್ಷವರ್ಧನ್ ಪಡಿವಾಳ್ ಧಾರ್ಮಿಕ ಸಭೆಟ್ಟಿದ್ದರು. ಒಂಜಿ ದೇವೇರ ದೈವಲ ಪ್ರತಿಷ್ಠಾನಂದಾಂಡ ಬಜಿ ಆ ಕ್ಷೇತ್ರಗ ಆ ಜಾಗಗೆ ಮಾತ್ರತ್ ಇಡೀ ಲೋಕಗೆ ಎಡ್ಡೆ ಹಾಕೊಂಡು ಲೋಕಗೆ ಎಡ್ಡೆ ಆಪಿನಂಚಿನ ಕ್ಷೇತ್ರಗಳು ಲೋಕದಾಖಲು ಮಾತಿರಲ್ಲ ಕೊರಡು ಬನಿಪಿನಂಚಿನ ವಿಷಯ ಅಂಡ ನಮ್ಮ ನಟ್ಟೋಡಾಕೊಂಡು ಅವು ಬೊಡ್ಚಿ ಲೋಕಗೆ ಉಪಕಾರಕ್ಕೆ ಎಂಕಲ್ನ ಊರ್ದಾಕಲೇ ಯಾವು ಎಂಕಲು ಊರ್ದಾಕಲು ಅಂಬಾಡ ಬೆಟ್ಟದಾಕಲು ಏರುಳ್ಳೇರು ಲೋಕಗೆ ಉಪಕಾರ ಆವಡೊಂದೇ ಎಂಗಳು ಕೆಲಸ ಮಲ್ಪುಂಡು ಒಂದು ತೊಯ್ಪಾದ ಕೊರನ ಹಾಕಲು ದೃಷ್ಟಿಗೋಸ್ಕರ ಎಂಗಳಿಗೆ ಹೆಮ್ಮೆ. ಪ್ರಕೃತಿದ ಪ್ರತಿ ಒಂಜಿ ವಸ್ತುಲ್ಲ ದೇವೇರೆಂದು ಪೂಜೆ ಮಲ್ತಿನೊಗ್ಲು ಏರ್ಗಂಡ ಸನಾತನ ಹಿಂದೂ ಧರ್ಮದ ಬತ್ತಿನಂಚಿನ ನಮ್ಮ ಅಂಚಾದ ನಂಗೆ ಹಲವಾರು ದೇವೇರು ಲಕ್ಷೋಪಲಕ್ಷ ದೇವೇರು ಹಲವಾರು ದೈವಲು ನಮ್ಮ ಒಂಜಿ ಕಲ್ಲನ್ನ ದೇವೇರಿಂದಲ ಆರಾಧನೆ ಮಲ್ಪ ದೈವಂದಲ ಪೂಜೆ ಮಲ್ಪ ಒಂಜಿ ಮರಲ್ನ ದೇವೇರಿಂದ ಆರಾಧನೆ ಮಲ್ಪ ಒಂಜಿ ದೈವಂದಲ ಆರಾಧನೆ ಮಲ್ಪ ಅಂಚದ ಪ್ರತಿ ಒಂಜಿ ವಸ್ತುಡ್ಲ ದೇವೇರನ ದೈವಲಿನ ತೂನಂಚಿನ ಒಂಜಿ ಜನಾಂಗ ಐತನ ಹಿಂದೂ ಧರ್ಮ. ನಮ್ಮನ ಊರದ ನಮ್ಮನ ಇಲ್ಲದ ದೈವನು ಸುರೂಕು ನೆನಪುವ ಒವ್ವೇ ಕಷ್ಟ ಬರ್ತನಲ್ಲ ದೈವಡ ಪನ್ಪ ನಮ್ಮ ಪಾತ್ರ ನಂಚಿದ್ನ ಒಂದು ದೇವರಿತ್ತಿಂದ ಅದು ದೈವ ಮಾತ್ರ ದೈವಡ ನಮ್ಮ ಕೇಣೊನ್ಬ ಪಾತೆರ್ಬ ಬೇಡುವ ದೈವ ನಮಕು ಚಿತ್ತ ಕೊರ್ಪುಂಡು ಅಂಚಿದ್ನ ಈ ಅಂಬಾಡಿ ಬೆಟ್ಟದ ಇನಿ ಜೀರ್ಣೋದ್ಧಾರದ ನಮ್ಮ ಕೆಲಸ ಒಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ 153 ಜನ ಆಶಾ ಕಾರ್ಯಕರ್ತರೇನು ಅಕುಲು ಹೆಚ್ಚಿಗೆ ಆಶಾ ಕಾರ್ಯಕರ್ತರು ಪಣದು ಕರ್ತವ್ಯ ಹಿಡಿದು ದೆತ್ತುಪಾಡುನ ಪ್ರಸ್ತಾಪದ ಬಗೆಟು ಪೋಡಿದಿನ ಆಶಾ ಕಾರ್ಯಕರ್ತರು ಗುರುವಾರ ಶಾಸಕರು ವೇದವ್ಯಾಸ ಕಾಮತೆರೇನು ತೂದು ಭಿನ್ನೈತೊಂದು ಓಲೆ ಕುರಿಯರು. ರಡ್ಡಸರತ ಒರ್ಮನೆ ಸಾಲಿಡ್ದು ಕರ್ತವ್ಯ ಮಲ್ತೊಂದು ಬೈದಿನ ಎಂಕ್ಲೆನು ದೆತ್ತುಪಾಡುನ ಆದೇಶನು ಪಿರ ದೆತ್ತದು ಈತ ಕಾರ್ಯ ಮಲ್ಪುನ ಆಶಾ ಕಾರ್ಯಕರ್ತರಿಗೆ ಗೋವೆ ಸಮಸ್ಯೆ ಆವನಿನಂಚ ಇತ್ತಿನ ಸ್ಥಿತಿ ಟೇಕಾತನುಡೊಂದು ಶಾಸಕಿಯರು ವೇದವ್ಯಾಸ ಕಾಮತೆರಿಗೆ ಭಿನ್ನೈತನ್ನ ಓಲೆಡು ಆಶಾ ಕಾರ್ಯಕರ್ತರಿಗೆ ನೊಂದಿರು. ದಕ್ಷಿಣ ಕನ್ನಡ ಜಿಲ್ಲೆದ 153 ಜನ ಆಶಾ ಕಾರ್ಯಕರ್ತರೇನು ಹೆಚ್ಚಿಗೆ ಆಶಾ ಕಾರ್ಯಕರ್ತರಿಂದ ಪಂಡದ ಕರ್ತವ್ಯ ಹಿಡಿದು ದೆತ್ತುಪಾಡನ ಪ್ರಸ್ತಾಪದ ಬಗೆಟ್ಟು ಆಶಾ ಕಾರ್ಯಕರ್ತರು ಪೋಡಿಗೆ ತೆರಿಪಾದಿರು. ಭಿನ್ನೈತನ್ನ ಓಲೆ ದೆತ್ತೊಂದು ಶಾಸಕಿಯರು ವೇದವ್ಯಾಸ ಕಾಮತ್ ಪಾತಿರ್ದು 10 ವರ್ಷ ಸೇವೆ ಸಂದಾಯನ ಆಶಾ ಕಾರ್ಯಕರ್ತರೇನು ಕೆಲಸೊಡ್ದು ದೆತ್ತುಪಾಡಂಡ ಅಕುಲು ಓಡಿಗೆ ಪೋಪುನು 2007 ಎನ್ಮೆತ್ತ ಕೇಂದ್ರ ಸರ್ಕಾರದ ಆದೇಶನು 18 ವರ್ಷದ ಬೊಕ್ಕ ಜಾರಿ ಮಲ್ಪುನ ಸರಿಯತ್. ಈ ಬಗೆಟು ವಿಧಾನಸಭೆ ಅಧಿವೇಶನಡು ಪ್ರಸ್ತಾಪ ಮಲ್ಪೆ. ಮುಖ್ಯಮಂತ್ರಿ ಆರೋಗ್ಯ ಇಲಾಖೆದ ಕಾರ್ಯಂತಿರ್ನ ಗುಮನಗು ಕನಪೆ ಆಶಾ ಕಾರ್ಯಕರ್ತರಿಗೂ ನ್ಯಾಯ ಕೊರ್ಪಾಯರ ಪ್ರಯತ್ನ ಮಲ್ಪೆ ಎಂದು ಭರವಸೆ ಕೊರಿಯರು. ಯಾವುದೇ ಸಂದರ್ಭದಲ್ಲಿ ಸರ್ಕಾರ ಸಾರ್ವಜನಿಕರು ನಾಗರಿಕರು ಸಂಕಷ್ಟಕ್ಕೆ ತೊಂದರೆಗೆ ಒಳಗಾದಾಗ ಪ್ರಪ್ರಥಮವಾಗಿ ಎದುರುಗಡೆ ನಿಂತು ಸೇವಾ ಮನೋಭಾವದಲ್ಲಿ ಕೆಲಸ ಮಾಡುವವರು ಯಾರು ಅಂತ ಕೇಳಿದರೆ ಆಶಾ ಕಾರ್ಯಕರ್ತರು. ಈ ಆಶಾ ಕಾರ್ಯಕರ್ತರ 10-25-30 ವರ್ಷ ಕೆಲಸ ಮಾಡಿದಂಥ ಆಶಾ ಕಾರ್ಯಕರ್ತರನ್ನು ಇವತ್ತು ಕೆಲಸದಿಂದ ತೆಗೆದರೆ ಅವ್ರು ಎಲ್ಲಿ ಹೋಗಬೇಕು, ಅವ್ರು ಏನು ಮಾಡಬೇಕು, ಅವರು ತಮ್ಮ ಜೀವನವನ್ನು ಹೇಗೆ ನಡೆಸಬೇಕು ಅಂತ ಹೇಳುವಂಥದ್ದು ಭಾಳ ಸಂಕಷ್ಟಕ್ಕೆ ಸಿಲುಕಿಕೊಂಡಿದ್ದಾರೆ. ಅವರಿವತ್ತು ಮನವಿಯನ್ನು ತಂದುಕೊಟ್ಟಿದ್ದಾರೆ. ಆ ಮನವಿಯನ್ನು ನಾನು ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಿಗೆ, ಆರೋಗ್ಯ ಮಂತ್ರಿಗಳಿಗೆ, ಆರೋಗ್ಯ ಸೆಕ್ರೆಟರಿಗೆ, ಆರೋಗ್ಯ ಕಮಿಷನರಿಗೆ ಅವರ ಪರವಾಗಿ ಬರುವ ವಾರ ನಾನು ಕೊಡುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡ್ತೇನೆ. ಧರ್ಮಚಾವಡಿ ತುಳು ಸಿನಿಮಾನು OTT ಮಾರ್ಚ್ ಆಜೆಕ್ ಬಿಡುಗಡೆ ಮಲ್ತದು ಲೋಕದೋರ್ಮೆದ ತುಳು ಜನಕ್ಲೆಗು ತೂಯರೆ ಅವಕಾಶ ಮಲ್ತು ಕೊರೊಂದುಲ್ಲ ಅಂದು ನಿರ್ದೇಶಕರು ನಿತಿನ್ ರೈ ಕುಕ್ವಳ್ಳಿ ನುಳಿಯಾಲ್ ಪಂತೆರು. ಕೃಷ್ಣವೇಣಿ ಪಿಕ್ಚರ್ಸ್ ಬ್ಯಾನರ್ ಅಡು ಜಗದೀಶ್ ಅಮೀನ್ ತಯಾರ್ ಮಲ್ತಿನ ಕರಿನ ವರ್ಷ ಬಿಡುಗಡೆ ಆದ ಜನಮೆಚ್ಚುಗೆ ಪಡೆದು ಗೆಲ್ಮಿದ ಸಿನಿಮೋಲಿನ ಸಾಲಿಗೆ ಸೇರಿದಿನ ಧರ್ಮಚಾವಡಿ ತುಳು ಸಿನಿಮಾನು OTT ಬಿಡುಗಡೆ ಮಲ್ತೊಂದುಂಡು ಲೋಕದೋರ್ಮೆದ ತುಳು ಸಿನಿಮಾ ಅಭಿಮಾನಿಲಿಗ ಸಿನಿಮಾ ತೂಯರೆ ಅವಕಾಶ ಮಲ್ತು ಕೊರೊಂದುಲ್ಲೆರು. ಧರ್ಮಚಾವಡಿ ಸಿನಿಮಾ ನಿರ್ದೇಶಕರು ನಿತಿನ್ ರೈ ಕುಕ್ವಳ್ಳಿ ನುಳಿಯಾಲ್ ಸುದ್ದಿಕೋಟಡ ಪಾತಿರ್ದು ಸಿನಿಮಾ ಟಾಕೀಸ್ ಆಪ್
ಓಟೇಟಿಡು ಬುಡುಗಡೆ ಆಪನ ಬಗೆಟ್ಟು ತಿರುಪಾಯಿರು ಬೊಂಬಾಯಿಡು ಧರ್ಮ ಚಾವಡಿ 14 ಪ್ರದರ್ಶನ ಕೊರ್ದು ಗೆಲ್ಮೆ ಪಡಿತನು ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ನೆರೆಕರೆ ಜಿಲ್ಲೆ ಕಾಸರಗೋಡ್ದ ಮುಳ್ಳೇರಿಯಾ ಬೊಕ್ಕ ಕಾಸರಗೋಡು ಪ್ರದರ್ಶನ ಮಲ್ತದಂಡು ನನತ ದಿನೊಕ್ಲೆಡ್ ಅಂದೇನು ಕನ್ನಡ ಸಿನಿಮಾಗು ಪಾಡ್ದು ಬುಡುಗಡೆ ಮಲ್ಪನ ಯೋಜನೆ ಉಂಡುಂದು ನಿತಿನ್ ರೈ ಕುಕ್ಕೊಳ್ಳಿ ಪಂಡೇರು ಸಿನಿಮಾ ನಟಿ ರಮೇಶ್ ರೈ ಕುಕ್ಕುವಳ್ಳಿ ನಟಿ ನೇಹಾ ಕೋಟ್ಯಾನ್ ಟಾಕೀಸ್ ಆಪ್ ಓಟಿಟಿದ ಅಡ್ಮಿನ್ ಕಾರ್ಯತುವನ್ನ ಚಿದಾನಂದ ಪೈ ಸುದ್ದಿ ಕೊಟ್ಟುಡಿತ್ತೇರು ಧರ್ಮಚಾವಡಿ ಆ್ಯಕ್ಚುಲಿ ಬಾಂಬೇಟ್ 14 ಶೋ ಮಲ್ದ 14 ಶೋಲ ಒಂಜಿ ಪ್ರೀಮಿಯರ್ ಶೋಲ ಅವಳ ಎಂಕ್ಲೆಗ್ ಬಾರಿ ಪ್ಲಸ್ ದಾದ ಪಂಡ 14 ಶೋಲ ಇರೆಗ್ 350 ಪ್ಲಸ್ ಸೀಟರ್ದ ಥಿಯೇಟರ್ಡ್ ಆಯ್ನ ಅಂಜಿನ ಧರ್ಮದೇವಿಲ ಆತೇಶ್ವಸ ಆದಿತ್ತನು ಬಾಂಬೇಟ್ ಧರ್ಮಚಾವಡಿಲ ಆತೇಶ್ವಸ ಆದಿತ್ತನು ಅವೆನ ಒಟ್ಟುಗು ಎಂಕ್ಲೆ ಒಂಜಿ ಮಲ್ಲ ಮಾರ್ಕೆಟ್ ಪಂಡ ಸೌತ್ ಕೆನರಾ ಎಡ್ಡೆ ಮಾರ್ಕೆಟ್ ಕೊನತ್ ಕೊರಿಯರ್ ಸಮ್ ರೀಸನ್ಸ್ ಫಾರಿನ್ ಎಂಕ್ಲೆ ಚೂರು ಲೇಟ್ ರಿಲೀಸ್ ಮಲ್ಪೆರ ಆ ಟೈಮಡು ಚೂರು ಆಯ್ಜಿ ಆ್ಯಂಡ್ ಕೇರಳ ಮುಳ್ಳೇರಿಯಾ ಬುಕ್ಕ ಕಾಸರಗೋಡು ಒಂಜಿ ತುಳು ಫಿಲ್ಮ್ನು ಅಲ್ಲಿ 2 ವಾರ ಉಂತಪುನ ಆತ ಈಸಿ ಅತ್ತು ಅವಳು ಆರೆಂಜ್ ಅಲರ್ಟ್ ಕಂಟಿನ್ಯೂಸ್ಲಿ 2 ವಾರ ಕೊರ್ಪುನ ಆತ ಈಸಿ ಅತ್ತು ಐನ ಧರ್ಮಚಾವಡಿ ಕೊಡ್ತುಂಡು ಧರ್ಮಚಾವಡಿ ಯಾನು ದಾಯತ್ ಓಡುದು ಮನ್ಮನ ಮಂಡ ನಮ್ಮ ಕಲ್ಚರ್ದ ಫಿಲ್ಮು ಆ್ಯಂಡ್ ಒಂಜಾತ್ ಹೊಸ ಬೇರು ಆ್ಯಕ್ಟ್ ಮಲ್ದೇರು ಈ ಮೂವಿಡ್ ಒಂಜಾತ್ ಹೊಸ ಪ್ರತಿಭೆಲ್ ಬತ್ತೇರು ಇತ್ತೆ ಅವೆಡ್ದು ಬುಕ್ಕ ಮಸ್ತ್ ಮೂವಿಡ್ ಅಗಲ ಮೂಮೆಂಟ್ ನಗಲ್ದೆ ತೊಂದುಲ್ಲೇರು ಅವೊಂಜಿ ಪ್ರೌಡ್ ಮೂಮೆಂಟ್ ಎಂಕ್ಲೆ ಇಡೀ ಟೀಮುಗು ಕಾರ್ಲದ ಸಾಣೂರು ಸೇನೆರೆ ಬೊಟ್ಟು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ನಿಲೆಟ್ ಕಡೀರ್ದ ಸರ್ತಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ನಡಪೆರೆ ಇತ್ತದು ಕಂಬಳದ ಪೊಸ ಕರೆ ಕಟ್ಟುನೆಕ್ ಭೂಮಿ ಪೂಜೆ ಗುರುವಾರ ನಡೆತಂಡು ಕಾರ್ಲದ ಸಾಣೂರು ಸೇನೆರೆ ಬೊಟ್ಟು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ನಿಲೆಟ್ ಕಡೀರ್ದ ಸರ್ತಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ನಡಪರೆ ಇತ್ತದು ಕಂಬಳದ ಪೊಸ ಕರೆ ಕಟ್ಟುನೆಕ್ ಭೂಮಿ ಪೂಜೆ ಗುರುವಾರ ಸಾಣೂರು ಸೇನೆರೆ ಬೊಟ್ಟುಡು ನಡೆತಂಡು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಗುರ್ಕಾರ್ಯ ಜಗದೀಶ್ ಪೂಜಾರಿ ಮರ್ಯಾದಿ ಗುರ್ಕಾರ್ಯರು ಅಶೋಕ್ ಕೊಟ್ಯನ್ ಕುಳಕ್ಕೆ 20 ಕಂಬಳದ ಕರೆ ಕಟ್ಟರೆ ಭೂಮಿ ಪೂಜೆದ ಮುಹೂರ್ತ ನಡಪಾದ ಕೊರಿಯರು ಶ್ರೀರಾಮ್ ಭಟ್ ಪೌರೋಹಿತ್ಯಡು ವಿಧಿವಿಧಾನಲು ನಡೆತಂಡು ಸಭಾಲೇಸುಡು ರಾಜ್ಯದ ದುಂಬುದ ಮಂತ್ರಿ ಕಾರ್ಲದ ಶಾಸಕರು ಬಿ ಸುನಿಲ್ ಕುಮಾರ್ ಪಾತಿರ್ದ ಸಾಣೂರುಡು ಕಂಬಳ ನಡಪಾವಣುಂದು ಜಗದೀಶ್ ಪೂಜಾರಿ ದಿಂಜ ಕಾಲುಡ್ದು ಆಸೆ ತೆರಿಪಾವಂದಿತ್ತೇರು ಐಕಿತ್ತ ಕಾಲಕೂರ್ದು ಬೈದಂಡ ಅಶೋಕ ಕೋಟ್ಯಾನ್ ರೆನಾ ಸಾಯಸಕಾರುಡು ಒಂದು ಪೊರ್ಲುಡು ನಡಪಡುಂದು ಪಂಡೇರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಗುರ್ಕಾರ್ಯರು ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸುತ್ತಿದ್ದರು ಬೆದ್ರದ ಶಾಸಕರು ಮಾನತ ಕೋಟ್ಯಾನ್ ಕಾಂಗ್ರೆಸ್ ನಾಯಕರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಕಂಬಳದ ತೀರ್ಪುಗಾರರು ಗುಣಪಾಲ ಕಡಂಬ ಉದಯ ಕೋಟ್ಯಾನ್ ಕಾರ್ಯಕ್ರಮ ಇದ್ದರು ಇನ್ನು ಕೋಟಿ ಚೆನ್ನಯ್ಯರ್ನ ಕಂಬಳಕ್ಕೆ ಅಕ್ಕಲ್ ಪಿದಾಡ್ದೇರು ಇರುವೆಲ್ಲ ಕೋಟಿ ಚೆನ್ನಯ್ಯರ್ ಲೆಕ್ಕನೇ ಉಲ್ಲೇರು ಖಂಡಿತ ಅಕ್ಕಲ್ನ ನೇತೃತ್ವಡಿ ಈ ಕಂಬಳ ಅತ್ಯಂತ ಯಶಸ್ವಿಯಾದ ನಡಪಡೆ ಕಾರ್ಲ ತಾಲೂಕು ಮೀಯಾರ್ದ ಕಂಬಳ ಇಡೀ ಜಿಲ್ಲಾ ಕಂಬಳ ಸಮಿತಿ ಇಡೀ ಮೀಯಾರ್ದ ಕಂಬಳಗೂ ಐತನ ಚಿತ್ತ ಪುದಾರುಂಡು ಜೀವಂದರ್ ಬಲ್ಲಾಳ್ರನ ಸೂರ್ಯಚಂದ್ರ ಕರೆತ ಕಂಬಳಲ್ಲ ಆತೆ ಮಲ್ಲ ಪುದಾರ್ದ ಒಂದೇ ಒಂಜಿ ಪರಿಸರ ಇತ್ತೆ ಮೂಜಿ ಕಂಬಳಲ್ ಮೀಯಾರು ಸಾಣೂರು ಬಾರಾಡಿ ಈ ಒಂದೇ ಪರಿಸರ 5 ಕಿಲೋಮೀಟರ್ ಪರಿಸರಡಿ ಮೂಜಿ ಕಂಬಳ ಇನಿ ನಡತೋ ನಿಪ್ಪುನು ಒಂಜಿ ಕಾರ್ಲಗೊಂದು ಅತ್ಯಂತ ಹೆಮ್ಮೆದ ಸಂಗತಿ. ಈ ಕಂಬಳ ಇನ್ನು ಜಾಸ್ತಿ ಆದಾಗ ಏಪ್ರಿಲ್ ತಿಂಗಳ ನಂತರ ಕಂಬಳ ನಡೆಸುವುದು ಸ್ವಲ್ಪ ಕಷ್ಟಕರ. ಯಾಕೆಂದರೆ ಕೋಣಗಳಿಗೆ ಭಾಳಷ್ಟು ಬಿಸಿಲಿರ್ತದೆ, ಭಾಳಷ್ಟು ತಾಪಮಾನ ಜಾಸ್ತಿ ಇರ್ತದೆ ಮತ್ತು ಓಡಿಸುವವರಿಗೂ ತೊಡಕಾಗ್ತದೆ. ಕಂಬಳದ ಕೋಣಗಳಿಗೂ ಅವು ಮೈಗಳ ಅದಕ್ಕೆ ಚರ್ಮದಲ್ಲಿ ಸ್ವಲ್ಪ ತೊಂದರೆ ಆಗ್ತದೆ. ಆದ್ದರಿಂದ ಆದಷ್ಟು ಬೇಗ ಕಂಬಳಕ್ಕೆ ನವೆಂಬರ್ ತಿಂಗಳಲ್ಲಿ ದಿನಾಂಕ ಕೊಡಲಿಕ್ಕೆ ಆಗ್ತದೆ ಅಂತ ನಾವೆಲ್ಲ ಕಂಬಳದ ಹಿರಿಯರು ಕೂತು ಚರ್ಚೆ ಮಾಡಿ ಮುಂದೆ ದಿನಾಂಕ ಯಾವ ರೀತಿ ಕೊಡಬೇಕು ನಾವು ಕೊಡ್ತೇವೆ. ಏನು ಸ್ವಾರ್ಥ ಇಲ್ಲದೆ ಊರಿಗೆ ಒಳ್ಳೆಯದಾಗಬೇಕು, ಎಲ್ಲರಿಗೊಂದು ಒಂದು ಮನಸ್ಸಿನ ಒಂದು ಖುಷಿಯ ಹಿತವನ್ನು ಒಟ್ಟಿಗೆ ಆ ಒಂದು ದೈವದ ಒಂದು ಅನುಗ್ರಹ ಪಡಿಬೇಕೆಂದು ಸಂಕಲ್ಪದಲ್ಲಿ ಪ್ರಾರಂಭ ಮಾಡಿದಂಥ ಒಂದು ಕಂಬಳ, ಒಂದು ನಮ್ಮ ಸಾಣೂರಿನ ಕಂಬಳ ಯಶಸ್ವಿಯಾಗಿ ನಡೆಯಲಿ ಅಂತ
ಅವರ ಮನಸ್ಸಿನ ಒಂದು ಆಸೆ ಏನುಂಟು ಅದಕ್ಕೆ ಚ್ಯುತಿ ಬಾರದ ಹಾಗೆ ಸತ್ವೈಭೋಗದಲ್ಲಿ ನಿರ್ವಿಘ್ನದಲ್ಲಿ ಪರಿಸಮಾಪ್ತಿ ಮಾಡಿಕೊಂಡು ಒಂದು ಧರ್ಮದೈವಗಳ ಒಂದು ಕಂಬಳ ಏನುಂಟ ದೈವರ ಹೆಸರಲ್ಲಿ ಮಾಡುವಂಥ ಕಂಬಳ ಏನುಂಟ ಅದು ಕೋಟಿ ಚೆನ್ನೈಯರ ಒಂದು ಆಶೀರ್ವಾದ ಪೂರ್ಣವರೆಗೆ ಇದ್ದುಕೊಂಡು ಅವರನ್ನು ಇನ್ನಷ್ಟು ಸಮಾಜಮುಖಿಯಾದ ಕಾರ್ಯಕ್ರಮ ಒಳ್ಳೆಯ ರೀತಿಯಲ್ಲಿ ನಡೆಸುವಂಥ ಸೌಭಾಗ್ಯವನ್ನು ದೇವರು ಕೊಡಲಿ ಅಂತ ನಾನು ಊರಿನ ಪರವಾಗಿ ಎಲ್ಲರ ಪರವಾಗಿ ಪ್ರಾರ್ಥನಾ ಪರವಾಗಿ ಅವರಿಗೆ ಒಂದು ಆಶೀರ್ವಾದವನ್ನು ಮಾಡ್ತೀನಿ. ಕುಡ್ಲದ ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ವರ್ಷಾದಿ ಮಹಾಪೂಜೆ ಮಾರ್ಚ್ 9 ಪತ್ತೆಕ್ಕೆ ನಡಪೆರೆ ಉಂಡು ಅಲೆಕ್ಕುಡು ಶುಕ್ರವಾರ ಚಂಡಿಕಾ ಯಾಗ ನಡಪಾಯರು ಪೂರ್ಣಾಹುತಿಯಾದ ಸರ್ವಾಲಂಕಾರ ಪೂಜೆ ಮಹಾಪೂಜೆ ಮಲ್ತೇರು. ಕುಡ್ಲದ ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಪ್ರತಿಷ್ಠಾವರ್ಧಂತಿ ಮಲ್ಲ ಉಚ್ಚಯ ಸೇರ್ದ ವರ್ಷಾದಿ ಮಹಾಪೂಜೆ ಮಾಯಿ ತಿಂಗೊಲ್ದ 24-25 ಪೋಪುನ ನಿಪಂಡ ಮಾರ್ಚ್ 9 ಪತ್ತೆಕ್ ನಡಪೆರೆಯಿತದು ಆಲೆಕ್ಕೊಡು ಶ್ರೀ ಚಂಡಿಕಾ ಯಾಗ ಶುಕ್ರವಾರ ಅಟ್ಟಣೆ ಆದಿತ್ತಂಡ ಕೋಡಿಕಲ್ ಸುಬ್ರಹ್ಮಣ್ಯ ತಂತ್ರಿಯರ್ನ ಪೌರೋಹಿತ್ಯಡು ಕಾಂಡೆ ಚಂಡಿಕಾ ಯಾಗ ಶುರುವಾಂಡ ಮಧ್ಯಾಹ್ನದ ದುಂಬು ಯಾಗದ ಪೂರ್ಣಾಹುತಿ ನಡಪಾದು ಭಕ್ತರಿಗ ಪ್ರಸಾದ ಕೊರಿಯರು ಮಧ್ಯಾಹ್ನ ಶ್ರೀ ಮಾರಿಯಮ್ಮ ದೇವರಿಗೂ ಸರ್ವಾಲಂಕಾರ ಪೂಜೆ ಬೊಕ್ಕ ಮಾಪೂಜೆ ಮಲ್ತೇರು ಮಾಪೂಜೆ ಹಿಡಿದು ಬೊಕ್ಕ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ನಡೆತಂಡ ಓರ್ವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಲಕ್ಷ್ಮಣ ಮೀನ್ ಕೋಡಿಕಲ್ ಕುಡ್ಲ ಏಳುಪಟ್ನ ಮಗುವೀರ ಸಂಯುಕ್ತ ಸಭದ ಗುರುಕಾರ್ಯರು ಲೋಕೇಶ ಸುವರ್ಣ ಮುಕ್ತೇಸರರಾಯನ ಮಾಧವ ಪುತ್ರನ್ ಉರಿಕಾರ್ಯರ ಕುದ್ರೋಳಿ ಯಾದವ ಸುವರ್ಣ ಕುದ್ರೋಳಿ ಮೋಹನ್ ಕುಮಾರ್ ಕುದ್ರೋಳಿ ಪುರುಷೋತ್ತಮ ಕೋಟ್ಯಾನ್ ಬೊಕ್ಕಪಟ್ನ ಯಶವಂತ ಪಿ ಮೆಂಡನ್ ಬೋಳೂರು ರಂಜನ್ ಕಾಂಚನ್ ಬೋಳೂರು ವಾಸುದೇವ ಸಾಲ್ಯಾನ್ ಬೈಕಂಪಾಡಿ ಸುರೇಶ್ ಕುಂದರ್ ಕೂಳೂರು ಅಮರ್ನಾಥ್ ಸುವರ್ಣ ಗುರ್ಕಾರ್ಯರು ಪಣಂಬೂರು ಬೊಕ್ಕ ಊರು ಪರವೂರ ಭಕ್ತರು ಈ ಪೊರ್ತುಡು ಇತ್ತದು ಶ್ರೀ ಮಾರಿಯಮ್ಮ ದೇವರ್ನ ಇಂಬು ನಟ್ಟುಂಡೆರು. ಮಾರ್ಚ್ 8 ಬಯ್ಯಗು ವಾಸ್ತು ಪೂಜೆ ಸುದರ್ಶನ ಹೋಮ ಓರ್ಂಬೆಕು ಸೋಮವಾರ ರಾತ್ರಿ 7 ಮಹಾರಂಗ ಪೂಜೆ 9 ಗಂಟೆಗೆ ಪೀರ್ ಉರ್ಕರ್ ಪಾವನ ಪೂಜೆ 10 ಅಂಗಾರೆ ರಾತ್ರಿ 11 ಗಂಟೆಗೆ ನೈವೇದ್ಯ ಬಲಿ ಮಹಾರಾಶಿ ಪೂಜೆ ಮನದಾನಿ ಪುಲ್ಯಕಾಂಡೆ ಮಾರಿ ಉಚ್ಚಿಷ್ಟ ತೇರು 14 ಶನಿವಾರ ರಾತ್ರಿ ಮಲರಾಯ ಜುಮಾದಿ ದೈವಲಿನ ನೇಮ ಇಂಚ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪರೆ ಉಂಡು. ಬಂಟ್ವಾಳ ತಾಲೂಕು ಬೊಳ್ಳೂರದ ಶ್ರೀ ಕಾವೇಶ್ವರ ದೇವಸ್ಥಾನದ ಜಾತ್ರೆ ಸೋಮವಾರ ಕೊಡಿಯೇರ್ದು 5 ದಿನ ನಡೆತೊಂದುಂಡು. ಗುರುವಾರ ಬಯ್ಯಗು ಕಡೆ ಚೆಂಡು ರಾತ್ರಿ ತೇರು ನಡೆತುಂಡು. ಬಂಟ್ವಾಳ ತಾಲೂಕು ಬೊಳ್ಳೂರು ಶ್ರೀ ಕಾವೇಶ್ವರ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ನಡುವಂತಾಡಿ ಉದಯ ಪಾಂಗಣ್ಣಾಯರ್ನ ಪೌರೋಹಿತ್ಯಡು ಸೋಮವಾರ ಕೊಡಿಯೇರ್ದು ಶುಕ್ರವಾರ ಮುಟ್ಟ ನಡೆತೊಂದುಂಡು. 2ನೇ ದಿನ ಸುರುತ ಚೆಂಡು 3ನೇ ದಿನ ನಡು ಚೆಂಡು ಉಚ್ಚಯ ಕರಿತದು 4ನೇ ದಿನ ಗುರುವಾರ ಕಡೆ ಚೆಂಡು ಬೊಕ್ಕ ತೇರು ಅಟ್ಟಣೆ ಆದಿತ್ತಂಡು. ಬೈಯಗ ಕಡೆ ಚೆಂಡಾದ ತೇರಡು ದೇವರಿಗೆ ಪೂತ ಪೂಜೆ ಮಲ್ತೆರು. ರಾತ್ರಿ ತೇರ್ದ ಉಚ್ಚಯದ ಬಲಿ ಪಲ್ಲಂಕಿ ಉಚ್ಚಯ ಮಾಪೂಜೆ ನಡುರಾತ್ರಿ ಭೂತ ಬಲಿಯಾದ ಶಯನ
ಅನ್ನ ಸೇವೆ ನಡೆತಂಡು ಊರ ಪರ ಊರ ಭಕ್ತರು ಜಾತ್ರೆಡು ಪಾಲ್ದೆತ್ತೊಂಡೆರು. ಬೊಳ್ಳೂರು ಶ್ರೀ ಕಾವೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ರಘು ಎಲ್ ಶೆಟ್ಟಿ, ಸಮಿತಿ ಸದಸ್ಯರಾಯನ ಕೆ ಬಾರಿ ಭಂಡಾರಿ, ಜಯರಾಮ್ ಶೆಟ್ಟಿ ದಾಸಕೋಡಿ, ದಿವಾಕರ್ ನಾಯಕ್ ಕಾಗುಡ್ಡೆ, ಜಯಂತಿ ಬಟ್ಟಾಜೆ, ಕಿಶೋರ್ ಭಂಡಾರಿ ಪರಕೂರು, ವಸಂತ್ ಅಂಚನ್ ಬೊಳ್ಳೂರು, ಸಂಧ್ಯಾ ಡಿ ರೈ ಕುಂದಬೊಟ್ಟು ಮೊಕ್ಲಿನ ಸುಧಾರಿಕೆಡು ಜಾತ್ರೆಯನ್ನು ಪೊರ್ಲು ಮತ್ತು ಕೊರಿಯರು. ಹಿರಿಯರು ತಪಸ್ಸು ಮಲ್ತಿನಂಚಿನ ಗುಡ್ಡೆ ಬೆಟ್ಟ ಸುದೆ ಕಡಲು ಬರಿಟ್ ದೇವಿರು ನಿಲೆ ಆಪೆರಂದು ಚಿತ್ರಾಪುರ ಮಠದ ಶ್ರೀ ವಿದ್ಯೇಂದ್ರ ತೀರ್ಥ ಸ್ವಾಮೀಜಿ ಪಂತೆರು. ಸಸಿಬಿತ್ಲು ಬ್ರಹ್ಮಕಲಶದ ರಡ್ಡನೇ ಧಾರ್ಮಿಕ ಸಭೆಟ್ ಆಶೀರ್ವಚನ ಕೊರಿಯರು. ಕುಡ್ಲ ತಾಲೂಕು ಹಳೆಯಂಗಡಿದ ಸಸಿಬಿತ್ಲು ಶ್ರೀ ಭಗವತಿ ದೇವಸ್ಥಾನಡು ಬ್ರಹ್ಮಕಲಶದ ರಡ್ಡು ದಿನ ಗುರುವಾರ ಬಯ್ಯಗ್ ಭೂವರಾಹ ಹೋಮ, ದಿಕ್ಪಾಲಕೀರ್ನ ಹೋಮ, ನಾಗಸನ್ನಿಧಿಡ್ ಆಶ್ಲೇಷ ಬಲಿ, ಆಯುತ ಕದಳಿಯಾಗುಗು ಅಗ್ನಿ ಜನನ ಕಾರ್ಯಕ್ರಮ ನಡೆತಂಡು. ರಡ್ಡನೇ ಧಾರ್ಮಿಕ ಸಭೆಟ್ ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಕಾರ್ಯಂತೆರು ರಮೇಶ್ ಬಂಗೇರಾಗಿ ಎತ್ಕೊಂಡರು. ಸಸಿಬಿತ್ಲು ಕ್ಷೇತ್ರದ ಗುರುಕಾರ್ಯರು ಚಂದ್ರಶೇಖರ ಬಿಲ್ಚಡ ಗುರುಕಾರ್ಮಿಡು ಚಿತ್ರಾಪುರ ಮಠದ ಶ್ರೀ ವಿದ್ಯೇಂದ್ರ ತೀರ್ಥ ಸ್ವಾಮೀಜಿ ಬೊಕ್ಕ ಕಟ್ಟಿಲ ಹರಿನಾರಾಯಣ ದಾಸ ಆಸರಣ್ಣ ಧಾರ್ಮಿಕ ಸಭೆ ನೂದಿಪನ ಮಲ್ತೆರು. ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಹಿರಿಯರು ತಪಸ್ಸು ಮಲ್ತಿನ ಜಾಗೆ ಶುದ್ಧ ಜಾಗೆಲು ಅಂಚಿನ ಗುಡ್ಡೆ ಬೆಟ್ಟ ಸುದ್ದೆ ಕಡಲ ಬರಿಟು ದೇವಿರು ನಿಲೆಯಾಪೇರು. ಶುದ್ಧ ಜಾಗೆಡು ದೇವಿರನ ಸನ್ನಿಧಾನ ಒಪ್ಪುಣೊಂದು ಪಂಡೆರು. ಹರಿನಾರಾಯಣ ದಾಸ ಆಸರಣ್ಣ ಪಾತಿರದು ಚೊಂಬು ಕಳಸ ಆಯ್ರೆ ಸಾಧ್ಯ ಇಜ್ಜಿ ದೇವಿರನು ಕನಪುನಂಚಿನ ಸಾಧನ ಕಲಶ ಭಗವಂತನ ಬಗೆಟ್ ನಮಕ್ ತರಿಕದಿಂಜಾವನವು ಕಲ್ಲೆ ಎಂದು ಪಂಡೆರು. ಕುಡ್ಲದ ನಾರಾಯಣಗುರು ಬರೋ ಸಂಸ್ಥೆಲಿನ ಗುರುಕಾರ್ಯರು ನವೀನ್ ಚಂದ್ರ ಡಿ ಸುವರ್ಣ ಪಾತಿರದು ಶತಮಾನರ್ದು ದುಂಬು ಶೋಷಣೆ ಆದಿತ್ತಿನ ಪಿರವರಿದಿನ ನಮ್ಮ ಸಮಾಜ ಇತ್ತು ಮಿತ್ತು ಬರೆಯರ ಕಾರಣ ನಾರಾಯಣ ಗುರುಕುಲು ಕೊರ್ನ ದಿವ್ಯ ಸಂದೇಶ ಬೊಕ್ಕ ಚಿಂತನೆಲೊಂದು ಪಂಡೆರು. ಕಾಸರಗೋಡದ ಜ್ಯೋತಿಷರು ಮಧುಸೂದನ ಎಂಬರಿತಿನ ಸಸಿಬಿತ್ಲು ಭಗವತಿ ಸಹಸ್ರನಾಮ ಸ್ತೋತ್ರನು ಶ್ರೀ ವಿದ್ಯೇಂದ್ರ ತೀರ್ಥ ಸ್ವಾಮೀಜಿ ಬಿಡುಗಡೆ ಮಲ್ತೆರು. ಬೇತೆ ಬೇತೆ ಭಗವತಿ ಕ್ಷೇತ್ರಗಳಿನ ಕಾರ್ನವಾರ್ ಲಾಯ್ನ ಮಂಜಪ್ಪ ಕಾರ್ನವಾರ್ ಕನಿಲ, ದೇರಣ್ಣ ಕಾರ್ನವಾರ್ ಕನಿಲ, ನಾರಾಯಣ ಬಂಗೇರ ಕಾರ್ನವಾರ್ ಮಾಡೂರು, ಚಂದ್ರಶೇಖರ ಕಾರ್ನವಾರ್ ಬೋಲ್ನಾಡು, ಬಾಲಕೃಷ್ಣ ಯಾನೆ, ಮಂಜಪ್ಪ ಕಾರ್ನವಾರ್ ಉಳ್ಳಾಲ, ಕೃಷ್ಣ ಕಾರ್ನವಾರ್ ಅಡ್ಕ ಮೊಕ್ಲೆಗ್ ತಮ್ಮನದ ಮರ್ಯಾದಿ ಮಲ್ತೆರು. ರಮೇಶ್ ಸನಿಲ್ರೆಗ್ ಮರ್ಯಾದಿ ಅರ್ಪಣೆ ಮಲ್ತೆರು. ಎಂಆರ್ಪಿಎಲ್ ONGC ನಿರ್ದೇಶಕರು ನಂದಕುಮಾರ್ ವೇಳಾಯುಧನ್ ಪಿಳ್ಳೆ, ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಪಣವು ಗುರುಕಾರ್ಯ ಪದ್ಮರಾಜ್ ಆರ್ ಪೂಜಾರಿ, ಬೊಂಬಾಯಿ ಸಮಿತಿದ ವೇದ ಪ್ರಕಾಶ್ ಶ್ರೀಯಾನ್, ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯ ಪ್ರಭಾಕರ ಪೂಜಾರಿ, ಆಡಳಿತ ಮುಕ್ತೇಸರಿ ವಾಮನ ಹಿಡ್ಯ, ವಿಜಯ ಗುರುಜಿ ಮಾಧುಕೋಡಿ, ಪ್ರಕಾಶ್ ನಿಸರ್ಗ, ನಾರಾಯಣ ಸುವರ್ಣ ಬಂಟ್ವಾಳ, ಉಮೇಶ್ ಬಂಗೇರ ಮಾಡೂರು, ಕಣಿಲ ಭಗವತಿ ಕ್ಷೇತ್ರದ ಗುರುಕಾರ್ಯ ವಿಶ್ವನಾಥ ಕುದ್ರು, ಶ್ರೀಮತಿ ಗೀತಾ ಕುಮಾರ್, ಕಸ್ತೂರಿ ಪಂಜ, ಯಮುನಾ ಗಂಗಾಧರ ಇಂಚ ಬೇತೆ ಬೇತೆ ವಲಯದ ಸಂಘ ಸಂಸ್ಥೆಲಿನ ನಾಯಕಿಯರು, ಮಾಧ್ಯಮ ಮುಖ ಪ್ರಚಾರ ಸಮಿತಿದ ಗುರುಕಾರ್ಯರು ನಿಶಾಂತ್ ಕೆಲೆಂಜೂರು ಧಾರ್ಮಿಕ ಸಭೆಟ್ಟಿದ್ದರು. ಸಾಹಿತಿ ಸಂಶೋಧಕರು ಡಾಕ್ಟರ್ ಯಾದವ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನಾವು ನಮ್ಮ ಪರಂಪರೆಯಲ್ಲಿ ದೇವಸ್ಥಾನಗಳನ್ನು ಎಲ್ಲಿದ್ದಾವೆ ಅಂತ ಚಿಂತನೆ ಮಾಡಿದರೆ ಯಾವುದೋ ಒಂದು ಕಾಡಿನ ಮಧ್ಯದಲ್ಲಿ, ಇಲ್ಲ ಯಾವುದೋ ಒಂದು ಬೆಟ್ಟದ ಮೇಲ್ಭಾಗದಲ್ಲಿ, ಇಲ್ಲ ಸಮುದ್ರದ ತಟದಲ್ಲಿ, ನದಿಯ ತಟದಲ್ಲಿ, ಇಂತಹ ಪರಿಸರದಲ್ಲಿ ಆ ತಾಯಿಯ ಸನ್ನಿಧಾನ ಅನ್ನುವಂಥದ್ದು ಇರುವಂಥದ್ದು, ದೇವರ ಸನ್ನಿಧಾನವನ್ನು ಕಂಡುಕೊಂಡಿದ್ದಾರೆ. ದೇವಸ್ಥಾನಗಳಲ್ಲಿ ಅಂತಹ ಸ್ಥಳಗಳಲ್ಲಿ ನಮಗೆ ಕಾಣಸಿಗ್ತದೆ. ಯಾಕೆ ಹಾಗೆ ಅಂತ ಹೇಳಿದ್ರೆ, ನಮ್ಮ ಹಿರಿಯರು ತಪಸ್ಸು ಮಾಡಿದಂತಹ ಸ್ಥಳಗಳವುಗಳು. ಕಲಶ ಎನ್ನುವಂತಹ ಶಬ್ದಕ್ಕೆ ಏನು ಅರ್ಥ ಅಂತ ಹೇಳಿದರೆ, ಕಲಾ ಅಂತ ಮೊದಲು, ಕಂ ಲಾತಿ ಇತಿ ಕಲಾ, ಕಾ ಹೇಳಿದರೆ ಭಗವಂತ, ಭಗವಂತನನ್ನು ತರ್ತದೆ, ಆದ್ದರಿಂದ ಕಲಾ ಅಂತ. ಹಾಗಾಗಿ ನಾವು ಹೇಳ್ತೇವೆ ಯಕ್ಷಗಾನ ಕಲೆ ಅಂತ. ಯಕ್ಷಗಾನ ಕಲೆ ಅಂತೇಳಿ ಡಿಸ್ಕೋ ಡ್ಯಾನ್ಸ್ ಮಾಡಿದರೆ ಕಲೆ ಆಗೋದಿಲ್ಲ. ಭಗವಂತನ ಕುರಿತಾಗಿ ನಮ್ಮ ತಲೆಯಲ್ಲಿ ತುಂಬಿಸತಕ್ಕಂತಹ ಕೆಲಸ ಮಾಡೋದ್ರಿಂದ ಅದು ಕಲೆ. ಯಕ್ಷಗಾನ ಕಲೆಯಲ್ಲಿ ನಾವೇನು ಮಾಡ್ತೇವೆ ಹೇಳಿದರೆ, ದೇವರನ್ನು ಕಾಣ್ತೇವೆ, ಭರತನಾಟ್ಯ ಮಾಡ್ತೇವೆ, ಅದರಲ್ಲಿ ದೇವರ ಸ್ತುತಿಯನ್ನು ಮಾಡ್ತೇವೆ, ಅದರಲ್ಲಿ ನಾವು ಅರ್ಥ ಇಸಿಕೊಂಡ್ರೆ ಅದರಲ್ಲಿ ನಾವು ದೇವರನ್ನು ಕಾಣ್ತೇವೆ. ನಮ್ಮೊಳಗೆ ದೇವರನ್ನು ತರುವುದರಿಂದ ಅದು ಕಲಾ. ಅತ್ಯಂತ ಶೋಷಣೆಗೆ ಒಳಗಾದ ಪುನಃ ನಮ್ಮ ಈ ಒಂಜಿ ಸಮಾಜ ವರ್ಗ
ಹಿಂದುಳಿದ ವರ್ಗ ಇನಿ ಈತೊಂಜಿ ಪೊರ್ಲುಡು ದೇವಸ್ಥಾನನು ಜೀರ್ಣೋದ್ಧಾರ ಮಂತದು ಈತೆ ಬ್ರಹ್ಮ ಕಲಶ ಮನ್ಪುನ ಈ ಸಂದರ್ಭ ನಂಗೆ ಬಾರಿ ಮಲ್ಲ ಹೆಮ್ಮೆ ಕನಪಿನಂಚಿನ ವಿಚಾರ ನೆಕ್ ಮುಖ್ಯ ಕಾರಣ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ದಿವ್ಯ ಸಂದೇಶ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕೊರ್ನಂಚಿನ ಆ ದಿವ್ಯ ಸಂದೇಶದ ಪರಿಣಾಮವಾದ ನಂಗೆ ಒಂಜಿ ಹೊಸ ಚಿಂತನೆ ಹೊಸ ಚೈತನ್ಯ ಬತ್ತದು. ಈ ಮೂಲಕ ಒಂಜಿ ಸ್ವಾಭಿಮಾನೋಡು ಬದುಕು ನಡಪೋನ ನಂಗೆ ಸಾದಿ ತೋಜಿದು ಬತ್ತು. ಬ್ರಹ್ಮಗಿರಿ ಗೋವಿನ ತೋಟ ಪುದು ಬಂಟ್ವಾಳ ತಾಲೂಕುಡು ರಾಧಾಸುರಭಿ ಗೋಮಂದಿರ ರಾಷ್ಟ್ರೀಯ ಗೋಸೇವಾ ಸಂಸ್ಥಾನ ಟ್ರಸ್ಟ್ ರಿಜಿಸ್ಟರ್ಡ್ ಗೋನಂದಿ ಪರಿವಾರ ರಥ ಯಾತ್ರೆ ಮಾರ್ಚ್ 6 ಮುಟ ನಡಪುಂಡು. ಮಾರ್ಚ್ 5 ಗಂಟೆಗೆ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಲೆನ ದಿವ್ಯ ಉಪಸ್ಥಿತಿಡ್ ಅಡ್ಯಾರ್ ಕಟ್ಟಿರ್ದ ರಥ ಪ್ರವೇಶ ಆಂಡ್. ರಾಧಾಸುರಭಿ ಗೋಮಂದಿರ ರಾಷ್ಟ್ರೀಯ ಗೋಸೇವಾ ಸಂಸ್ಥಾನ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬ್ರಹ್ಮಗಿರಿ ಗೋವಿನ ತೋಟ ಪುದು ಬಂಟ್ವಾಳ ತಾಲೂಕುಡು ಗೋನಂದಿ ಪರಿವಾರ ರಥಯಾತ್ರೆ ಮಾರ್ಚ್ 6 ಮುಟ ನಡತೊಂದುಂಡು. ಮಾರ್ಚ್ 5 ಗಂಟೆಗೆ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಲಿನ ದಿವ್ಯ ಉಪಸ್ಥಿತಿಡ್ ಅಡ್ಯಾರ್ ಕಟ್ಟಿರ್ದ ರಥ ಪ್ರವೇಶ ಆಂಡ್. ಬಯ್ಯ 6 ಗಂಟೆಗೆ ಗೋ ಪೂಜೆ ನಂದಿ ಧ್ವಜಾರೋಹಣ ಬೊಕ್ಕ ಉದ್ಘಾಟನಾ ಸಮಾರಂಭ ಬೊಕ್ಕ ಭಾಗವತ ವ್ಯಾಸಪೀಠಡು ತಾಪನೆ ಆಂಡ್. ಭಾಗವತ ಪಾರಾಯಣ, ಶಿವಾಭಿಷೇಕ, ಗೋಸೇವೆ, ನಾಮಜಪ, ಯಾಗ ಯಜ್ಞರ್ದ ಮಾತ್ರಿಗ್ಲ ಆಯುಷ, ಆರೋಗ್ಯ, ಶಾಶ್ವತ ಸಂಪತ್ತು ವಂಚನೆ, ಸಕಲ ಐಶ್ವರ್ಯ, ಮನಃಶಾಂತಿ ತೆಗೆದು ಸಮಸ್ತ ಲೋಕದ ಕಲ್ಯಾಣ ಆಪುಣು ಪಣದು ಈ ಗೋನಂದಿ ಪರಿವಾರ ರಥಯಾತ್ರೆ ಅಟ್ಟಣೆ ಆತಂಡು. ಅಂಚನೆ ಈ ಗೋ ಪರಿವಾರ ರಥಯಾತ್ರೆಡು ಬಿಗ್ ಬಾಸ್ ಖ್ಯಾತಿದ ಧ್ರುವಂತ್ ಮೇರ್ ವಿಶೇಷ ಆಕರ್ಷಣೆಯಾದ ಕಾರ್ಯಕ್ರಮಟ್ಟು ಬೊಕ್ಕಲಾತ್ ಮೆರುಗುನು ಕೊರಿಯರು. ಅಂಚನೆ ಗೋ ಪರಿವಾರದ ರಥಯಾತ್ರೆಡು ಮಾತಿರ್ಲ ಹೆಚ್ಚಿನ ಸಂಖ್ಯೆಡು ಭಾಗವಹಿಸದು ಈ ಒಂಜಿ ವಾರ ನಡಪುನ ಸಪ್ತಾಹನು ಸಂಪೂರ್ಣವಾದ ಪೊರ್ಲು ಮಲ್ತು ಕೊರಡು ಪಂದು ಸಂಘಟಕರು ಲೆಪ್ಪು ಕೊಡ್ತೇರು. ನಂದಿ ಪರಿವಾರ ಮುಂದೆ ಸಾಗುವುದು ಗೋ ಸಂರಕ್ಷಣೆ. ಸಕಲ ದೇವರನ್ನು ಹೊತ್ತು ಸಾಗುವಳು ಧೇನು ಪರಮಾತ್ಮಳೇ. ನಂದಿ ನಂದೀಶನೇ ಧೇನುವೇ. ಓಂ ನಂದೀಶಂ ಓಂ ನಂದೀಶಂ ನಂದಿ ಪರಿವಾರಧೀಶಂ ನಂದೀಶಂ. ಹರ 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 ನಂದೀಶಂ. ಮಣ್ಣ ಮಕ್ಕಳಿಗೆ ತಾಯೇ ನಿನ್ನ ಗೋಮಯದ ಮಾಯೇ. ಧೇನುವೆ ಕಾಮಧೇನುವೆ ಧೇನು ಸತ್ಯ ದೇವ ಪ್ರಿಯೇ. ಮಾತೃರೂಪವನ್ನು ಕಂಡೇ ನಿನ್ನ ಹಾಲಿನಲ್ಲಿ ಬೆಳೆದೆ. ಬೇಡುವೆ ವರ ಬೇಡುವೆ ಕಾಮಧೇನು ದೇವ ಪ್ರಿಯೇ. ರೈತ ಮಿತ್ರ ಜೊತೆಯಲ್ಲಿರಲು ಹಸಿರು ಬೆಳೆಯು ಉಳಿಯಲು. ಮಣ್ಣಿನಲ್ಲಿ ವಿಷವ ನಡೆಸಲು ಮಣ್ಣ ಮಗುವು ಬೆಳೆಯಲು. ಸಸ್ಯ ಶ್ಯಾಮ ಜೀವ ಜಂತು ನೆಲವ ರೋಗ ರುಜಿನ ಶುದ್ಧಗೊಳಿಸು ಜಲವ. ಓಂ ನಂದೀಶಂ ಓಂ ನಂದೀಶಂ ನಂದಿ ಪರಿವಾರಧೀಶಂ. ಓಂ ನಂದೀಶಂ ಓಂ ನಂದೀಶಂ ನಂದಿ ಪರಿವಾರಧೀಶಂ ನಂದೀಶಂ. 2026 ಜನವರಿ ತಿಂಗುಲ್ದ ಕರ್ನಾಟಕ ಶಾಲಾ ಪರೀಕ್ಷೆ ಬೊಕ್ಕ ಮೌಲ್ಯ ನಿರ್ಣಯ ಮಂಡಳಿ ಬೆಂಗಳೂರು ನಡಪಾಯಿನ ಕಂಪ್ಯೂಟರ್ ಬೊಕ್ಕ ಟೈಪ್ರೈಟಿಂಗ್ ಆಂಗ್ಲ ಬೊಕ್ಕ ಕನ್ನಡ ಪರೀಕ್ಷೆಡು ಕಾವೂರು ಸಾಯಿರಾಮ್ ಕಂಪ್ಯೂಟರ್ ಬೊಕ್ಕ ಟೈಪ್ರೈಟಿಂಗ್ ಸಂಸ್ಥೆ ಶೇಕಡ 100 ಫಲಿತಾಂಶ ಪಡೆದಿತ್ತದು. ಆಜ್ ವಿದ್ಯಾರ್ಥಿಲು ಡಿಸ್ಟಿಂಕ್ಷನ್ ತೇರ್ಗಡೆ ಆತಿರು. ಮೊಕ್ಲೆಗು ವಿದ್ಯಾಸಂಸ್ಥೆದ ಪ್ರಾಂಶುಪಾಲರು ಶ್ರೀಯುತ ವಿಶ್ವನಾಥ್ ಶೆಟ್ಟಿಗಾರ್, ಶಿಕ್ಷಕಿ ಶ್ರೀಮತಿ ಚೈತ್ರ ಬೊಕ್ಕ ಸಂಸ್ಥೆದ ವಿದ್ಯಾರ್ಥಿಲು ಎಡ್ಡೆಪು ಬಯಕಿದರು. 1982 ತಾಪನೆ ಆತಿನ ಕಾವೂರು ಸಾಯಿರಾಮ್ ಟೈಪ್ರೈಟಿಂಗ್ ಬೊಕ್ಕ ಕಂಪ್ಯೂಟರ್ ಎಜುಕೇಷನ್ ಸೆಂಟರ್ ಕಾವೂರು ಪ್ರದೇಶದ ಪುಗಾರ್ತಿದ ಶಿಕ್ಷಣ ಸಂಸ್ಥೆಲೆಡು ಒಂಜಾದುಂಡು. ಸುರುಕು ಟೈಪ್ರೈಟಿಂಗ್ ತರಬೇತಿನ ಕೊಡ್ದು ಅವೇಡ್ದು ಬೊಕ್ಕ ಕಂಪ್ಯೂಟರ್ ಶಿಕ್ಷಣನು ಸುರು ಮಲ್ತಂಡು. 4 ದಶಕದ ಹೆಚ್ಚ ಕಾಲ ಈ ಸಂಸ್ಥೆ ಸಾರ ವಿದ್ಯಾರ್ಥಿಗಳಿಗೆ ತರಬೇತಿನ ಕೊಡ್ದು ಎಡ್ಡೆ ತರಬೇತಿ ಶಿಸ್ತು ಬೊಕ್ಕ ಎಡ್ಡೆ ಫಲಿತಾಂಶನು ಕೊರೊಂದು ಕಾವೂರು ಸಾಯಿರಾಮ್ ಸಂಸ್ಥೆ ವಿದ್ಯಾರ್ಥಿಗಳಿಗೆ ಎಡ್ಡೆ ಭವಿಷ್ಯನು ರೂಪಿಸಾದಂಡು.
2026 ಜನವರಿ ತಿಂಗಳು ಕರ್ನಾಟಕ ಶಾಲಾ ಪರೀಕ್ಷೆ ಬೊಕ್ಕ ಮೌಲ್ಯ ನಿರ್ಣಯ ಮಂಡಳಿ ಬೆಂಗಳೂರು ನಡಪಾಯಿನ ಕಂಪ್ಯೂಟರ್ ಬೊಕ್ಕ ಟೈಪ್ ರೈಟಿಂಗ್ ಆಂಗ್ಲ ಬೊಕ್ಕ ಕನ್ನಡ ಪರೀಕ್ಷೆಡು ಕಾವೂರು ಸಾಯಿರಾಮ್ ಕಂಪ್ಯೂಟರ್ ಬೊಕ್ಕ ಟೈಪ್ ರೈಟಿಂಗ್ ಸಂಸ್ಥೆ ಶೇಕಡ 100 ಫಲಿತಾಂಶವನ್ನು ಪಡೆತಂಡು ಐಟ್ ಕಂಪ್ಯೂಟರ್ ವಿದ್ಯಾರ್ಥಿಲಾಯಿನ ಆಶಿಕಾ ಪ್ರತೀಕ್ಷಾ ಹೇಮಾ ಅಂಚನೆ ಟೈಪ್ ರೈಟಿಂಗ್ ವಿದ್ಯಾರ್ಥಿಲಾಯಿನ ಸುಷ್ಮಿತಾ ಸ್ನೇಹ ಬೊಕ್ಕ ಪ್ರೀತಿ ಮೊಕಲು ಡಿಸ್ಟಿಂಕ್ಷನ್ ಪಾಸ್ ಆತೆರು ಮಕ್ಕಳಿಗೆ ವಿದ್ಯಾಸಂಸ್ಥೆದ ಪ್ರಾಂಶುಪಾಲರಾಯಿನ ಶ್ರೀಯುತ ವಿಶ್ವನಾಥ್ ಶೆಟ್ಟಿಗಾರ್ ಶಿಕ್ಷಕಿ ಶ್ರೀಮತಿ ಚೈತ್ರ ಬೊಕ್ಕ ಸಂಸ್ಥೆದ ವಿದ್ಯಾರ್ಥಿಲು ಎಡ್ಡೆಪುನು ಬಯಕಿದರು ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು